ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರ್ ಇನ್ನಿತ ರೆಸಿಪಿ ನಿಕಲಿಗೆ ದಾದ ಬಂದು ಗೊತ್ತಾವು ಯಾನ್ ಇನ್ನಿ ನಿಕಲ್ನೊಟ್ಟಿಗೆ ಟೇಸ್ಟಿ ಆಯ್ನ ಹಚ್ಚಿಂದ ಪ್ರಾನ್ಸ್ ಗೀ ರೋಸ್ಟ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ನಿಕೊಲ್ಲ ಎನ್ನೊಟ್ಟಿಗೆ ಟ್ರೈ ಮಲ್ತು ಪನ್ಲೆ ಇಂಚಾತನ್ ಪಂದ್ ಯಾನ್ ಮುಲ್ಪ ಫಸ್ಟ್ಗೆ ಪ್ರಾನ್ಸನ್ ಮ್ಯಾರಿನೇಷನ್ ಮಲ್ಪೆರೆ ರೆಡಿ ಮಲ್ತೊಂದುಲ್ಲೆ 1/4 ಚಮಚದತ್ತು ಮಂಜಲ್ ಪಾಡಿಯೆ ಬೊಕೊಂಚೂರು ಉಪ್ಪು ಪಾಡಿಯೆ ಬೊಕ್ಕ ಮುಲ್ಪ ಅರ್ಧ ಲಿಂಬೆ ಪುಳಿತ ಜ್ಯೂಸ್ ಪಾಡೊಂದುಲ್ಲೆ ಒಂದು ಸಿಂಪಲ್ ಮ್ಯಾರಿನೇಷನ್ ಯಾನೊಂದೇನು ಮ್ಯಾರಿನೇಟ್ ಮಲ್ತದು ಒಂಜಿ 1/4 ಗಂಟೆ ದಾತ್ ದೀವುಪೆ ನಿಕಲೆಗ್ ಜಾಸ್ತಿ ಟೈಮ್ ಇತ್ತಂದ ದಿಯೋಲಿ ಅರ್ಧ ಗಂಟೆ ಮುಟ್ಟಲ್ಲ ದಿಯೋಲಿ ಯಾನ್ ಮುಲ್ಪ 1/4 ಗಂಟೆ ದಾತ್ ದೀಪೆ ಎನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಎಂದಿತ್ತರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ಮುಲ್ಪ ಬೆಚ್ಚ ನೀರಿಗೆ ತಂದೆ ಈ ಬೆಚ್ಚ ನೀರಿಗೆ ಯಾನ್ ಮುಲ್ಪ 10-15 ಬ್ಯಾಡಿಗೆ ಚಿಲ್ಲಿನ ಒಂಜಿ 1/4 ಗಂಟೆ ದಾತ್ ಪೊರ್ತು ಯಾನ್ ಮುಲ್ಪ ಬೆಚ್ಚ ನೀರು ನೆನೆತ್ತು ದೀಪೆ ಯಾನಿತ್ತೆ ಮುಲ್ಪ ಪೇಸ್ಟ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಒಂಜಿ ಚಮಚದಾತು ಕೊತ್ತಂಬರಿ ಬೊಕೊಂಜಿ 1/4 ಚಮಚದಾತು ಬಡಿ ಸೊಪ್ಪು ಬೊಕೊಂಜಿ 1/4 ಚಮಚದಾತು ಜೀರಿಗೆ ಬೊಕೊಂಜಿ 1/4 ಒಂಚೂರು ಕಡಿಮೆ ಯಾನು ಸಾಸಿವೆಗೆ ತಂದೆ 10-12 ಎಡ್ಡೆ ಮುಂಚಿ ಬೊಕೊಂಜಿ 2-10 ಮೆತ್ತೆ ಬೊಕೊಂಚೂರು ಮಂಜಲ್ ಬೊಕ ಒಂಚೂರು ಪುಳಿಗೆ ತಂದೆ ಬೊಕ ಅರ್ಧ ಇಂಚದಾತ್ ಶುಂಠಿ ಬೊಕ 5 ಆಜಿ ಬೆಳ್ಳುಳ್ಳಿ ಬೊಕ 2-10 ಕ್ಯಾಶುಗೆ ತಂದೆ ಬೊಕ ಮುಲ್ಪ ನೆನೆ ದೀತಿನ ಬ್ಯಾಡಿಗೆ ಚಿಲ್ಲಿನ ಪಾರ್ದು ಕಡೆನಾಗ ಯಾನ್ ಮುಲ್ಪ ಒಂಚೂರು ನೀರು ಪಾಡುವೆ ಜಾಸ್ತಿ ನೀರು ಪಾರ್ದು ಕಡೆ ಉರ್ಚಿ ಯಾನಿತ್ತೆ ಮುಲ್ಪ 2 ಚಮಚದಾತ್ ಗೀ ಪಾಡಿಯೆ ಗೀ ಚೂರು ಬೆಚ್ಚಾಯ್ನಿರ್ ಬೊಕ್ಕ ಯಾನ್ ಮುಲ್ಪ ಮ್ಯಾರಿನೇಟ್ ಮಲ್ಲಿನ ಪ್ರಾನ್ಸನ್ನು ಪಾಡೊಂದುಲ್ಲೆ ಪ್ರಾನ್ಸ್ ಪಾಡ್ದು ಒಂದೊಂಚೂರು ಫ್ರೈ ಆವಡು ಪ್ರಾನ್ಸಡ್ ಇತ್ತಿನ ನೀರ್ದ ಪಸೆ ಮತ ಪೋಡು ಅದ ಮುಟ್ಟ ಒಂಚೂರು ಫ್ರೈ ಮಲ್ಪೊಡು ಒಂದಿಪ್ಪರು ಪ್ರಾನ್ಸ್ಡ್ ಇತ್ತಿನ ನೀರು ಮತ್ತು ಚೂರು ಪೋಂದುಂಡು ಇತ್ತೆ ಆನ್ ಮುಲ್ಪ ಒಂಜಿ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ ಅವೇ ಬಾಜನಾಗ 2 ಚಮಚದಾತ್ ಗೀ ಪಾಡಿಯೆ ಗೀ ಬೆಚ್ಚಾಯ್ನಿರ್ ಬೊಕ್ಕ ಯಾನ್ ಮುಲ್ಪ ಗ್ರೈಂಡ್ ಮಲ್ಲಿನ ಪೇಸ್ಟ್ ಪಾಡೊಂದುಲ್ಲೆ ಪೇಸ್ಟನ್ನು ಒಂಚೂರು ಗೀ ತೊಟ್ಟಿಗೆ ಫ್ರೈ ಮಲ್ಪೊಡು ಇತ್ತೆ ಯಾನ್ ಮುಲ್ಪ ಮಿಕ್ಸಿ ಜಾರಿಗೆ ಚೂರು ನೀರು ಪಾಡಿಯೆ ಆ ನೀರನ್ ಚೂರು ಯಾನ್ ಪಾಡೊಂದುಲ್ಲೆ ಎಂದಿಕ್ ಜಾಸ್ತಿ ನೀರು ಪಾಡೊಂದು ಬೊಚ್ಚಿ ಚೂರೇ ನೀರು ಪಾಡ್ಗ ಪೇಸ್ಟ್ ಎಡ್ಡೆ ಕೊದ್ದಿನ ದುಪ್ಪನಾಗ ಯಾನ್ ಮುಲ್ಪ ಒಂಜಿ ಚಮಚದಾತು ಗೀ ಪಾಡಿಯೆ ಇತ್ತೆ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡಿನಾಗ ತೂಲಿ ನಿಕ್ಕಲ್ ಆಲ್ರೆಡಿ ಪ್ರಾನ್ಸ್ ಪಾರ್ದು ಪೊರ ಮ್ಯಾರಿನೇಷನ್ಗೆ ಇತ್ತೆ ಪಾಡಿನಾಗ ಚೂರು ತೂದು ಪಾಡ್ಲೆ ಇತ್ತೆ ಯಾನ್ ಮುಲ್ಪ ಕುಡೊಂಜಿ ಚಮಚದಾತ್ ಗೀ ಪಾಡೊಂದುಲ್ಲೆ ಮಸಾಲ ಎಡ್ಡೆ ಫ್ರೈ ಆವಡು ಒಂದೈತೆ ಕಲರ್ ಮತ್ತು ಚೇಂಜ್ ಆವಡು ಅದ ಮುಟ್ಟ ನಮ್ಮ ಎಡ್ಡೆ ಫ್ರೈ ಮಲ್ಪೋಡು ಮಸಾಲ ಒಂದಿಪ್ಪರು ಮಸಾಲದ ಕಲರ್ಲ ಚೇಂಜ್ ಆಂಡ್ ಎಣ್ಣೆಲ್ಲ ಬುಡೊಂದು ಬೈತಂಡು ಇತ್ತೆ ಆನ್ ಮುಲ್ಪ ಪ್ರಾನ್ಸ್ ಪಾಡೊಂದುಲ್ಲೆ ಇತ್ತೆ ಮುಲ್ಪ ಒಂಚೂರು ಲಿಡ್ ಕ್ಲೋಸ್ ಮಲ್ತಿದ್ದಿಯೆ
ತೂಂದಿಪ್ಪರು ಪ್ರಾನ್ಸ್ ಗೀ ರೋಸ್ಟ್ ಇತ್ ಶೋಕು ರೆಡಿ ಅನ್ಪಂದ್ ನಿಕ್ಕುಲ್ಲ ಟ್ರೈ ಮನ್ಪುಲೆ ಎಂಚಾತನ್ ಪಂದ್ ಪಲ್ಲೆ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್.